ಪೂಜೆ ನಾವು ಅಟಿಲ್ ಮಲ್ದಿನ ಹೇರ್ ಸ್ಪಾಡ್ ನಮ್ಮ ಕುಜಲ್ ಅಂತ ನೈಸ್ ಆಪಣ ನೈಸ್ ಹಾಕೊಂಡು ಬೊಕ್ಕ ಅಂತ ಹೇರ್ ಫಾಲ್ ಕಮ್ಮಿ ಆಪುಂಡು ಸ್ಪಾ ಮಲ್ತುಂಡ. ದಾಸು ಪಾಪನ ಜೋರೆ ಜೋರ ಚಿಕ್ಕಿ ಮೂಜು ಕುಕ್ಕುದ ತುದ್ದಪ್ಪುನ ನೋಕೊಂಡ ತಿರ್ತು ಡುಬ್ಬ. Hi lovebirds family, ಮಾತ್ರೆಗಳ ಗುಡ್ ಮಾರ್ನಿಂಗ್. ಇತ್ತೆ ನಮ್ಮ ಒಂಜಿ ಕಾಂಡೆದ ಬ್ರೇಕ್ಫಾಸ್ಟ್ ರೆಡಿ ಮಂತೊಂದುಲ್ಲೆ ಮೂಲು ಪಲಾವ್ ಮಲ್ಪೊಡು ಬಂದುಲ್ಲೆ ಅಂಚಾತ್ ವೆಜಿಟೇಬಲ್ ಮಾತ ಕಟ್ ಮಂತೊಂದುಲ್ಲೆ. ಈ ಪಲಾವ್ದ ರೆಸಿಪಿ ಬೋಡಿತ್ತನ್ನ ನಿಗುಲ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ನೆಕ್ಸ್ಟ್ ಟೈಮ್ ಮನ್ಪುನ ವೀಡಿಯೋಡು ತೋಚ್ಪಾವೆ ನಿಕ್ಲೆಗ್ ಎಂಚ ಪಲಾವನ್ ಈಸಿ ಆದ್ ಮಲ್ಪೊಲಿ ಪಂದ್. So already upload ಮಲ್ದೇನು but ಕೆಲವರಿಗೆ ತಿಕ್ಕುದುಪ್ಪು ಪಂದ್ ವೀಡಿಯೋಸ್. ಸೊ ಐಕೋಸ್ಕರ ಪನೊಂದುಲ್ಲೆ ತೆರಪರಪ್ಪ ನಮ್ಮೊಂಜಿ ಪಲಾವನ್ ರೆಡಿ ಮನ್ಪುಗ. ಗೈಸುಲೆಂಗನ ಸಾನ್ ಬಾಬಲ ಚಿಕ್ಕಿಲಲ್ಲ ಮಿತ್ತಡು ದಿನ ಒಳ್ಳೆ ಡ್ಯೂಟಿ ಆಫುಣಕಲ್ಲ ರಡ್ ಜನತ್ತ ಆತೆ ದಾದ ಬೋಲೆ ದೂರ ಬೋಲೆ ದೂರ ಬೋಪಿನ್ಗೆ ಚಿಕ್ಕಿ. ಹಾ ಕುಕ್ಮಾನ್ ಪರೇನಾ ಸಾನ್ವಿ? Good morning. Hi ಮಲ್ಪ್ಲೆ ಸಾನ್ವಿ. Hi ದಾದ ಗೊಬ್ಬು ನೀರು ದೂರ ಪೋಡು ತಿತ್ತದೆ ಬಾಬು ನಾನು ನೀರು ಬ್ಯುಸಿ ಕಾಂಡೆ ಕಾಂಡೆ ಅಂದ ದಾದ ಗೊಬ್ಬಿಯಾರು ದಾದ ಗೊಬ್ಬಿಯಾರು ದಿವೆ ಚಿಕ್ಕಿ ನಟ್ಟು ಯಾನ್ ಪೋಡೆ ಯಾನ್ ಬೊಚ್ಚಿ ಅಮ್ಮ ದಾಯ್ ದಾಯ್ ಬುಡ್ಚಿ. ಆ ಮಗ ಯಾನ್ ಪೋಪೆ ಟಾಟಾ ಬಾಯ್ ಯಾನ್ ಬುದ್ದು ಪೋಪೆ ಬಾಬನ್. ಹ್ಮ್ ಆವತ್ತೆ ಚಿಕ್ಕಿ ನಟ್ಟು ದಾದನ ಬೇಲೆ ಉಂಡಲ್ಲಿ ಕತೆ ಆಯ್ಕೆ ತೆಲಂಗಾಣ ಸಾನ್ ಬಾಬಾಗ್ ಮೂಲಂಜಿ ಗಂಡು ಕಾಯಿಂಡು ಅವು ಬೋಡಿಗೆ ಅವು ಪರ್ಂದಿಜಿ ಪರ್ನ ಪರ್ನಂದೆ ಒಡೆ ಕೊರ್ಪು ನೀರೆಗ್ ಒಡೆ ಕೊರ್ಪುನು ಪರ್ನೋಡತೆ ಚಿಕ್ಕಿ ಮೂಜು ಕುಕ್ಕುದ ತುದ್ದಪ್ಪುನ ಅದೇ ಅಂದ ನೋಕೊಂಡ ತಿರ್ತು ಡುಬ್ಬ ಡುಬ್ಬ ಅವರು ಮೂಲ ಅಂದಲ್ಲಿ ಪರ್ಂದಿದ್ದು ಜವ ನಲ್ಲ ಅಂತ ಪರ್ಂದೋಡು ಸಾನೋ ನಲ್ಲ ಪರ್ಂದೋಡು ಮಗ. ಕಾರು ಬೊಕ್ಕ ದಾಸು ಪಾಪನ ಜೋರೆ ಜೋರ ಎಂಚ ಜೋರ ಇರೇ ಬುಡ್ಚಿ ದಾಸು ಹೆಂಗ್ ಸೆಕೆಂಡ್ ಕೊರು ದಾಸು ಸೆಕೆಂಡ್ ಕೊರು ದಾಸು ಸೆಕೆಂಡ್ ಸೆಕೆಂಡ್ ಕೊರು ಮೇ ಕಿಪ್ಪಲ ಕನ್ಪಿ ಸೆಕೆಂಡ್ ಕೊರು ಸೆಕೆಂಡ್ ಕೊರು ದಾಸು ಸೆಕೆಂಡ್. ಹಾಂ ದಾನ್ ಹಾಂ ದಪ್ಪ ಹಾಂ ಹಾಂ ಪಾಪ ತಾಯೇ ಮೆಲ್ಲ ಮೆಲ್ಲ ದಾಸು ಮೆಲ್ಲ ದಾಸು ಮೆಲ್ಲ ಕೈ ಕೊರು. ಹಾಂ ಇತ್ತಲ್ಲ ಜಡ ದೆಪ್ಪುನಲ್ಲಿ ಜಡ ದೆಪ್ಪುನು ದಾಸು ಜಡ ದೆಪ್ಪಿ ದಾಸು ಹೆಂಗ್ ಕೊರು ಸೆಕೆಂಡ್ ಕೊರು ದಾಸು ಸೆಕೆಂಡ್ ಕೊರು ದಾಸು ಸೆಕೆಂಡ್ ಕೊರು. ಆಯ್ ಬೇಜಾರು ಡುಲ್ಲೆಗೆ ದಾದಾನೆ. ಇನ್ನು ನಮ್ಮ ಮಾಮ್ಸ್ ಕಿಚನ್ ತುಲೆ ವೆಜ್ ಸಾಂಬಾರ್ ಜಿಂಜಾ ಒಂದುಲ್ಲೇರು ರೆಡಿ ಆತನು ವೆಜ್ ಸಾಂಬಾರ್ ಪೌಡ್ರ್ ಅಂಚಿನ ಮೂಲು ಸಿರ್ಲಾಕ್ ಸಿರ್ಲಾಕ್ ಸ್ಟಾಕ್ ಇಜ್ಜಿ ಅಂಚಾದ ಖಾಲಿ ಆತ್ ಖಾಲಿ ಒಂಬತ್ತಂಡು. ಸೊ ಸಿರ್ಲಾಕ್ ರೆಡಿ ಆತಂಡು. ಅಂಚನೆ ನಟ್ಸ್ ಪೌಡ್ರ್ ಪೂರ ಉಂಡು ರಾಗಿ ಸಾರಿಲಿ ಇಜ್ಜಿ ನನ್ನ ಖಾಲಿ ಒಂಬತ್ತಂಡು. ಅಂಚನೆ ಕಷಾಯ ಪೌಡ್ರ್ ಮಿತ್ ಡವ್ ಫಿಶ್ ಅತೆ ಫಿಶಾ ಫಿಶ್ ಅಂಚನೆ ಎಗ್ ಕರಿದ ಮಸಾಲ ಉಂಡು ನೆಟ್ ಎಗ್ ಮಸಾಲ ಮಲ್ಪೊಲಿ ಅಂಚನೆ ಸಾರ್ಲ ಮಲ್ಪೊಲಿ ಮುಖ ನೆಟ್ ಲಡ್ಡು ಉಂಡ ಅಂದತೆ ಡಬ್ಬೆಡ್. ಸೊ ರೈಸ್ ಲಡ್ಡು ಪೋಡು ಮೇ ಬಿ ಅಂಚ ಇನಿ ನಮ್ಮ ಮಾಮ್ಸ್ ಕಿಚನ್ ರಡ್ಡೆತ್ತ ಒಂಜಿ ಬೇಲೆ ಆತಂಡು ಅವೇನು ಫುಲ್ ಪ್ಯಾಕ್ ಮಂತೊಂದುಲ್ಲೆ ನನ್ನ ಪೂರ ಪೋಸ್ಟ್ ಮನ್ಪರೆ ಉಂಡು. ಆಲ್ಮೋಸ್ಟ್ ಮಾತ ಬೇಲೆ ಲ್ಯಾಂಡ್ ಗೈಸ್ ನಾನಿತ್ತೆ ಸಾನ್ವಿನ್ ಚಿಕ್ಕಿನ ಅವಳು ಬಿಡ್ದು ಒಂಚೂರು ಪಾರ್ಲರ್ ಪೋಡು ಅಂತಿರ್ಲೆ ಒಂತೆ ಹೇರ್ ಕೇರ್ ಅಂಚನೆ ಫೇಸ್ ಮಾತ ಅಂತೆ ಫೇಶಿಯಲ್ ಪೂರ ಮಲ್ಪುಗ ಅಂದು ಉಲ್ಲೆ ಆನ್. ಸೊ ಮಂತ್ಲಿ ಒಂಜಿ ಸತ್ಯ ಆಂಡಲ್ಲ ಒಂಚೂರು ಮೇಂಟೈನ್ ಮಲ್ಪುಗ ನನ ಆಂಡಲ್ಲ ಬಂದು ಉಲ್ಲೆ ಅದಕ್ಕೋಸ್ಕರ ಹೇರ್ ಸ್ಪಾ ಅಂಚನೆ ಫೇಶಿಯಲ್ ಅಂಚನೆ ಅಂತೆ ಐಬ್ರೋಸ್ ಜೊತೆ ಮಸ್ತ್ ಬೈದಂಡು ಅವೆಲ್ಲ ಮಲ್ಪುಗ ಅಂದು ಉಲ್ಲೆ ಅದಕ್ಕೋಸ್ಕರ ಮಸ್ತ್ ಟೈಮ್ ತಗೊಂಡೆ. ಅದಕ್ಕೋಸ್ಕರ ಸಾನ್ವಿನ ಚಿಕ್ಕಿ ನಡೆ ಬಿಡ್ದು ಬೋರ್ಡ್ ಬಂದುಲ್ಲೆ. ಸೊ ಸರಿ ಸಾನ್ವಿನ ಶೋಕ್ ಬಂದು ಪಿದಾಟ್ ಪಾದಿತ್ತೆ ತಾದನ ದೂರ ಟಾಟಾ ಪೋಪಿನಿಂದ ಎನ್ನುದಿರಾರು. ಸೊ ಪಾತೆರ್ಗ ಸಾನ್ವಿಡ ಪಾತೆರ್ಗಿತ್ತ ನಮ್ಮ ಗಸ್ತುಲೆ ಸಾನ್ವಿಲ್ ಕುಲ್ದೇರ್ ಮೂಲ ಸಾನ್ವಿ ಹಾಯ್ ಮಲ್ಪಲೆ ಸಾನ್ವಿ ಸಾನ್ವಿತ್ ಟಾಟಾ ಹೋಗಿ ಅರೆಲ್ಲ ಅಜ್ಜಿಲ್ಲ ಗುಡ್ದು ತೂಪಿನಿ ಅದೇ ರಾಜ ಅಜ್ಜಿಲ್ಲ ಬತ್ತನಲ್ಲ ಶಾಣನ ಅಜ್ಜಿಲ್ಲಾಗ ಮಸ್ತ್ ದಿನ ನೋಡ್ಬೇಕು ಬರ್ತೀನಿ ಸಾನ್ವಿ ಬೈಕ್ ಸಾಲ ಅಂಬಲ್ ಬಪ್ಪನ ಅದ ರಾಜರೇ ರಾಜರೇ ದಾದಿ ಪಾಪ ತೋಜುನ ಬುದ್ಧು ಬರ ಪಾಪ ತೋಜು ದಾದ ಜೈಲು ಬಿಡ್ದು ಹೋಗಿನ ದೊಡ್ಡ ಕೈ ಯಾರಾತದ ಪಾತೊಂದು ತುಗ ಬತ್ತೀರಿ ಹಂಗಲ್ಲ ಶಾನ್ ಬಾಬಾ ಚಪ್ಪಲ್ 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 ದೆಪ್ಪುಲೆ ಆಮೇಲೆ ಸಣ್ಣ ಬುಡಿ ಆಮೂಲು ಚಿಕ್ಕಿ ಉಲ ತೊಂಬೋಯಿರು ಸೀದಾ ಯಾನ್ಲ ರಾಜರ್ಲ ಅತೆ ರಾಜರೇ ದೂರ ರಾಜರೇ ರಾಜರಾರ್ನ ಬೇಲೆ ಮುಗಿತು ಬರ್ಪೇರಿಗೆ ಅತೆ ರಾಜರೇ ಎನ್ನ ಬೇಲೆ ಅಡಿಗೆ ಫಿನಿಶಿಂಗ್ ಹೌದಾ ಅದ ಪೂರ ಮಿತ್ತು ಮಿತ್ತು ಏರ್ಲ ದೊಂಬುಗು ಕೈ ತಿತ್ತು ಬಿಡ್ಪೇರ್ ಮಾರೆ ಏರ್ನ ಬೇತೇನೆ she ಎನ್ನ ಹೊಸ ತಿತ್ತಿನ ಅತೆ ಹೊಸ ಸ್ಟೈಲ್ ಮೋನೆ ದೋಜರೆ ಅಲ್ಲಿ ಇರಗೆ ಒಂದು ಬರ್ಪಾಗಿತ್ತಕ್ಕ ಬಾಯ್ ಬಾಯ್. ಗೈಸುಲಿ ಐಬ್ರೋಸ್ ಅಂಡ್ ಮತ್ತೆ ಫೇಶಿಯಲ್ ಮಲ್ಕೊಂಡು ಈಗ ನಾನು ಡಾಕ್ಟರ್ ರೆಡಿ ಆಗಿರ್ತದೆ. ಡಾಕ್ಟರ್ ಪುರ ಕುಂಟು ಪುರ ಮತ್ತೊಂದು ಕೂಡ ಎಲ್ಲಿ ರೆಡಿ ಇರ್ಲಿ ದಾದ ಚೇರ್ ಬಿಡೋದಿತ್ತು. ಸೊ ಪೊಯ್ ತುಕ ನಮ್ಮ ಒಂಜಿ ಸುಗಂಧಕ್ಕನ ಫೇಶಿಯಲ್ ಎಂಚಾಪುಂಡು ತುಕ ಎನ್ನ ಮೋನೆ ತುಳಿಗಳು ತುಲೆ ನಮ್ಮ ಮೋನೆ ತುಳಿ ಎಂಚುಂಡು ತುಕ ಎಂಚಾಪುಂಡು ಕತೆ ಸುಗಂಧಕ್ಕ ಹೋಪಾಡೊಂದಿಲ್ಲ ನನ್ನ face gold facial nature's gold facial gold ಫೇಶಿಯಲ್ಗೆ. ಸೊ ಎನ್ನ ಯಾನ್ ಮದ್ಮೆದ ಟೈಮ್ ಬಿಡೋರು ಮಲ್ತಿತ್ತೆ ಅವು ಹೆಂಗ್ ಸೂಟ್ ಆಪುಂಡು ಅಂಚ ಅವೇ ಮಂತೊಂದುಲ್ಲ ಇತ್ತೆ ಫೇಶಿಯಲ್ ಮಲ್ಕೊಡೋರ ಮದುವೆ ಅವಳು ಪೂಜೆ ನಾನು ಅಟಿಲ್ ಮಲ್ಲಿನ ಯಾನು ಒಂದು ನುಪ್ಪು ಮಂತು ಬರ್ತೀನಿ. ಅದೇ ಬೆಚ್ಚ ನೀರು ಕೂಡ ಬೆಚ್ಚ ನೀರೇ ಇಚ್ಚ ಬೆಚ್ಚ ನೀರು ಎಂತ ದೇಶದಲ್ಲೇ ಸುಗಂಧ ಕಮ್ಮಿ ಹೋದಿಲ್ಲ ಮಂಡೆ ಕಟ್ಕೊಂತಾನೆ ಬರ್ಬೋದು ಬಾಲಲ್ಲಿ ಮಂತ್ ಈಗ ಸ್ಪಾದ ಕಾರ್ಯಕ್ರಮ ಸ್ಪಾ ಎನ್ನ ಲೈಫ್ ಮಲ್ದಿಜಿ ಅಂದ್ರೆ ಫಸ್ಟ್ ಟೈಮ್. ಮತ್ತೆ ಹೇರ್ ಸ್ಪಾಡ್ ನಮ್ಮ ಕುಜಲ್ ಅಂತ ನೈಸ್ ಆಪಣ ನೈಸ್ ಹಾಕೊಂಡು ಅಂತ ಹೇರ್ ಫಾಲ್ ಕಮ್ಮಿ ಆಪುಂಡು ಸ್ಪಾ ಮಲ್ತಂತ ಅದು ಜಾಸ್ತಿ ಉಂಡು ರೆಡ್ ಎಲ್ಲ ಜಾಸ್ತಿ ಉಂಡು ನಿಂಕ್ ಕುಜಲ್ ಚಳಿ ಅದು ಚಳಿ ಹೇರ್ ಫಾಲ್ ಜಾಸ್ತಿ ಬಟ್ ಆಫ್ಟರ್ ಡೆಲಿವರಿ ಅಂತೆ ಕುಜಲ್ ಮಸ್ತ್ ಹೋಗುಂಡು. ಗೈಸ್ ಆಂಡ್ ಪೂರ ಒಚ್ಚಿ ಮಂಡೆ ಪೂರ ಒಚ್ಚಿದ್ ಒಂದೊಂಜಿ ಕಾಲು ಗಂಟೆ ದಿಯರಪ್ಪುಂಡು ನಮ್ಮ ಮಂಡೆಡ್ ಕಾಲು ಗಂಟೆ ಒಂಚೂರು ಅಡಿಗೆ ಜೆತ್ತದ ಇತ್ತೆ ಟ್ರೈ ಮಂತೊಂದು. ಮೂಲಿತ್ತಾನೊಂಜಿ ಸೋಪುನ್ ತೋಜಾವೊಂದುಲ್ಲೆ ತುಲೆ ಒಂದು ಯಾನ್ ಡೈಲಿ ಫೇಸ್ಗೆ ಪಾಡ್ನಂಚಿನ ಸೋಪ್ ಎನ್ನ ಪಿಂಪಲ್ಸ್ ಮಸ್ತ್ ಕ್ಲಿಯರ್ ಆತನ್ ನೆಟ್ ಅಂಚನೆ ಟೂತ್ ಪೇಸ್ಟ್ ಒಂದು ಮಲ್ಲ ಕಲೆಗಳು ಯೂಸ್ ಮನ್ಪೊಲಿ ಎಲ್ಯ ಕಲೆಗಳು ಯೂಸ್ ಮನ್ಪೊಲಿ ಕೆಮಿಕಲ್ ಫ್ರೀ ಜೋಕುಲು ತಿಂಡೆಡಲ ದಾಲ ಆಪುಜಿ. ಸೊ ಒಂದು ಸೋಪ್ ಮಸ್ತ್ ಎಡ್ಡೆ ರಿಸಲ್ಟ್ ಉಂಡು ತುಲಿ ಬೋರ್ಡ್ ನಿಕ್ಲು ಪನೊಲಿ ಎಂಕ್ ಯಾನ್ ಇರಡ ಬಂದು ಹಾ ಕೊರೊಲಿ ಅಂಚ. So thank you service ಮಸ್ತ್ ಎಡ್ಡೆಂಡು ನಮ್ಮ ಐಶ್ವರ್ಯರ್ನಲ್ಲ ಬೊಕ್ಕ ಪ್ರಫುಲ್ಲಕ್ಕನಲ್ಲ ಅದೇ thank you ಜೈ. ಅಂಡ್ ಪೂರ ಫೇಶಿಯಲ್ ಪೂರ ಅಂಡ್ ರಾಜರ್ ಬೈದೇರ್ ತುಲ್ಲೆ ತೊಂಪರೆ ನಾನಿತ್ತು ಸೀದಾ ಇಲ್ಲ ಪೋಪಿನಿ ಸಾನು ಮೂಜಾರೆ 2 ಗಂಟೆ 8 ಗಂಟೆ ಹೋಗಿದ್ದ ರಾಜರ್ ನಮ್ಮ ನಮ್ಮ ಇರುವಾಗ ಒಂದು 12 ಇರುವಾಗ ಬೈದ ಒಣಸ್ ಪೂರ ಅಂಡ್ ಪಿದಾಯ್ಡ ಒಣಸ್ ಮಂತ ಮಲ್ತದು ನಾನಿತ್ತೆ ಇಲ್ಲ ಪೋಪಿನಿ ಸಾನ್ ಬಾಬಾ ಏನಮ್ಮಂತಂದಿಲ್ಲ ಇರ್ತಕ್ಕ ಅಮ್ಮನ ಕಾಲ್ ಬತ್ತನು ಕೇನೊಂದು ಇಜ್ಜೆರ್ಗೆ ಪಪ್ಪನ ನಮ್ಮಲ್ಲ ಕೇನೊಂದು ಇಜ್ಜೆರ್ಗೆ ಗೊಬ್ಬೊಂದಿಲ್ಲ ಅರೆಗೆ ನೀ ಅನ್ನ ಅಂದಿಜಿನಲ್ಲ ಅಂಚ ಇತ್ತೆಂಕ್ಲೆ ಮುಲ್ಲು ತುಲೆ ಒಂದು ಗೇಟೇ ಬೂರ್ನಿ ಏಪ ತುಂಡಲ ಏಪ ತುಂಡಲ ಗೇಟ್ ಬೂರುಂಡು ಅಂಚ ಅದೊಂತ ರೆಸ್ಟ್ ಮನ್ಪುರು ತೋಂದ. ಸೊ ಪೊಯ್ ಇಲ್ಲ ಪೊಯ್ ನಾನು ಗೈಸ್ ಬತ್ತ ಎಂಕುಲು ಇಲ್ಲಾಗ ಬಾಬಾ ತುಲೆ ಜಸ್ಟ್ ಲಾಕಿ ನಾತ್ರಾರು ತಾತ ಮನ್ಪು ನೀರು ರೌಂಡ್ ರೌಂಡ್ ಮಪ್ಪು ದಾದ ರೌಂಡ್ ರೌಂಡ್ ಮಪ್ಪನು ಆಂಡೆ ಬಿತ್ತಿನಟ್ಟು ಗೊಬ್ಬುದ ಆಂಡೆ ಹಾ ಊರ್ಲಿ ಬಿತ್ತಿ ದೊಡ್ಡ ನಟ್ಟು ದೊಡ್ಡ ನಟ್ಟು ಗೊಬ್ಬುದ ಆಂಡೆ ಗೀತ ದೊಡ್ಡ ಒಲ್ಲೇರು ಅಲ್ಲೇ ಗೀತ ದೊಡ್ಡ ಆಡ್ಪುನು ಪೋಲೆ ಆಡ್ಪಾರೆ ಪೋಪಾರ ಅಲ್ಲೇ ಅವಳು ಬೃತಿ ಬೃತಿ ಲೇಪುನ ಅಲ್ಲೇ ಅವಳು ತುಲ್ಯಂಗನ ಶಾನ್ ಬಾಬಾ ಬಲಿ ಮುಂದುಲಾಡಿ ಬೃತಿ ಅಕ್ಕ ನಡೆ ಬರಾರೆ ಮುಲು ನೆರೊಂದುಲ್ಲೆ ನಂಗಲ್ನ ಬಾಲೆಗ್ ನೆರೊಂದುಲ್ಲೇರತೆ ಹೂಂಡ ದಾದ ಬರಬಿನಿ ಬೃತಿ ಕನ್ನಡ ಕನ್ನಡನಾ ಸರ ಪಟ ರಸ ಗಠ ಎಂಚಿನಯ್ಯ ಎಂಚಿನಯ್ಯ ಸರ ಬಂಡದ ಅದೇ ಸರ ಬಂಡ ಕಂಟಿ ಬೊಕ್ಕ ಪಟ ಬಂಡ ಪಟ ಪಟ ಬಂಡಲ್ಲಿ ಮುಲ್ ಡಿಸೈನ್ ಬಂದಿರುತ್ತೆ ಟೀಚರ್ ಪಟಾಕಿ ಅತ್ತಿ ಗಾಳಿಪಟ ಊಟನಾ ಊಟ ಬಂಡದ ಅದು ಸಾನ್ವಿ ಊಟ ಬಂಡದ ಅದೇ ಒಣಸ್ ಒಣಸ್ ಅದೇ ಒಣಸ್ ಒಣಸ್ ಈರು ದೂರ ಬಲಿಪುನು ಅಂಚಿಂಚಿ ಏ ನೇಣು ಅಲ್ಲ ಬಲ್ತೀನಿ ಗಸಲೆ ನಮ್ಮೇರು ಕೆಲವು ಪೂರ ತರಕಾರಿ ಪೂರ ಮಲ್ದಿರು ದಕ್ಷ ಲಾಸ್ಟ್ ಟೈಮ್ ಒಪ್ಪನಾಗ ಬಸಳದ ಶೋಕ್ ಆತನ ಬಸಳದ ಬಾರಿ ಶೋಕ್ ಆತನ ಒಂದು ಮನೋಲಿದ ಮೇ ಬಿ ಐಕ್ ಫುಲ್ ದೊಂಪ ಪೂರ ಮಲ್ದಿರು ತುಲಿ ಒಬ್ಬ ದಾದ నుండి ಮಾರಾಯ್ತು ಅಡಿಟ್ ತುಲಿ ಶೋಕ್ ಆತನ ಅಂಚನೆ ಪತ್ಪೆ ಪೂರ ಮಲ್ದಿರು ಅತ್ತೆ ಪತ್ಪೆ ಪೂರ ಮಲ್ದಿರು ಅಮ್ಮೇರ್ನ ಕೆಲವು ಕೃಷಿ ಆತ ನಂದು ಅತ್ತೆ ಅಮ್ಮ ಬಲೆ ಸನ್ನಿ ಬಲೆ ಅಂದು ಫುಲ್ ಊರ್ದ ಫ್ರೆಶ್ ಫ್ರೆಶ್ ತಿಕ್ಕೊಂಡಿಕ್ಲೆ ಮಲ್ಲಿಗೆಲ್ಲ ಉಂಡಲಿ ಮಲ್ಲಿಗೆದ ಗಿಡ ಒಂಜಿ ಸಾರನಾ ಏತಕ್ಕೆ ಒಂಜಿ ಕಟ್ಟಾಗ ಓ ರಾಮದೇವರು ಬಾರಿ ಕಾಸ್ಟ್ಲಿ ಬಾರಿ ಕಾಸ್ಟ್ಲಿ ಅಣ್ ಮೂರ್ತಲೆ ಪತ್ಪೆ ಆತದೆ ಮಸ್ತ್ ಶೋಕ್ ಆತನ ಪತ್ರೆ ಇಡೀ ರಾಸಿ ಪತ್ಪೆ ಮಾರ ಅಡೆ ಮುಟ್ಟ ತರೆ ಹಿಡ್ದು ತರೆ ಪತ್ಪೆ ಆತನ ಸೂಪರ್ ಅದ ಪಕ್ಕ ಬೇತದಾದ ಕೃಷಿ ಉಂಡು ಬೇತದಾದ ಕೃಷಿ ಉಂಡು ಕೃಷಿ ಇತ್ತೆ ಆತನಾ ಸದ್ಯಗೀತೆ ತೋಮುಂಡು ತೋಮುಂಡು ತೋಮ ಓ ತೋಮ ತೋಮ ತೋಮ್ ಪಂಡೆನ ಚಿಕ್ಕಮ್ಮ ತೋಮು ಪಿನ್ನಿ ಕಿನ್ನಿ ಪುರ ಹಾ ನಮಸ್ಕಾರ ಕಿರ್ಮೊಂದ್ ಬರ್ಪುಂಡು ಮನ್ ತೋಮ್ ಎಂಚಿನ ಜೆತ್ತಲಾಕಿನ ಅಂದತೆ ಕಾಂಡ ಜೈದಿನ ಇತ್ತಲಾಕಿನ ಅಂದೆ ಯಾನ್ ಬತ್ತುಂಡ ಅತ್ತೆ ಯಾನ್ ಬತ್ತಿಜಿಡ ಬತ್ತಿಜಿ ಬನ್ಬರ್ ಬತ್ತುಂಡ ಉಲ್ಲ ಇಜೆ ತೋನುವಾರು ಆಂಡ ತೀರ್ನ ಆಂಡ್ ಅತೆ ತುಲೆ ಗೈಸ್ ಮದ್ಮೆ ಬೊಕ್ಕ ಬಾಲ ಬೊಕ್ಕ ಈತೆ ಏನಾನು ತಾಂಕ ದಿನ ಆರು ಗೊತ್ತುಂಡೆ ಒಂಜೆರಡು ವರ್ಷ ಪುನಃ ತಾಂಕ ದಿನ ಆರು ಅಂದ್ ಕ್ಯಾರೆಟ್ ಹಲ್ವಾ ಕೊಡ್ತೀವಿ ಕ್ಯಾರೆಟ್ ಹಲ್ವಾ ಕೊಡ್ದು ಕ್ಯಾರೆಟ್ ದತ್ತು ಕ್ಯಾರೆಟ್ ಹಲ್ವಾ ಕ್ಯಾರೆಟ್ ಹಲ್ವಾದ ಮರ್ಯಾದೆಯಿಂದ ದತ್ತು ಬರ್ತೀರ ಮರ್ಯಾದೆ ಇದ್ದಾರೆ ಕ್ಯಾರೆಟ್ the ಕಜಿಪ್ ಮಂತೆ ಖಾರ ಖಾರ ಅವಲ ಅವಲ ಪೂರ ತಿನ್ಲೆ ಪೂರ ಯಾಲ ಮೆಗ್ದಿಲ್ಲ ಬಡಪಾಯಿನ ತಿಂತ ತಿಂತ ಅವೇ.